120 rupees 120 ರೂಪಾಯಿ ಒಂಜಿ ಬಾಟ್ಲ್ ನೀರಿಗೆ. ಸೊ ಬೆದುರ ಸ್ಟೀಲ ಮರನ ಚೆಲ್ಲಿ ಫಿಶ್. Yes. Yeah, I hope you can have a good trip. ಸೊ ಹೇಮಂತಾರಲ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ವರ್ಕ್ಸ್ ಕೊಟ್ಟ. ಮಸ್ತ್ ಟೈಮ್ ಆಗಿ ಕೊಂಚಿ ಬ್ಲಾಗ್ ಮಾಡಿ ಕೊಡುವುದಿಲ್ಲ. ಸೊ ಇನ್ನೇನಕ್ಕೂ ದಲ ಐಡಿಯಾ ಉಂಟಾಯಿರಲ್ಲ. ಇನ್ನೇನಕ್ಕೂ ಬ್ಯಾಂಗ್ಳೂರ್ ಏರ್ಪೋರ್ಟ್ ಇರಲ್ಲ. ಸೊ ಮುಲ್ಪದ್ದು ಪಿದರ್ದಿನ ದೂರ ಪಂಡ ಹಾಂಗ್ಕಾಂಗ್ ಪಂಡ ಒಂಜಿ ನಾಲ್ದಿಂತ ಟೂರ್ ಉಂಡು. ಅಂಚನೆ ಹಾಂಗ್ಕಾಂಗ್ ನಿಕ್ಲೆಗ್ಲ ತೋರಿಸ್ಪಾವೆ ಪಂಡ. ಹಾಂಗ್ಕಾಂಗ್ ಮಸ್ತ್ ಜನ ಎಡಕ್ಕೆಲ್ಲ ಹೋಗ್ತಾರ, ಜನ ಗೊತ್ತುಜ್ಜಿ. ಬಟ್ ಏನಲ್ಪ ಆದದುಪ್ಪೆ ಇವನ್ ಎನ್ನ ಮೆಮೊರೀಸ್ ಹಾಕೊಂಡು ಎನ್ನ ಫ್ಯಾಮಿಲಿ ಅಂಚನೆ ಸಬ್ಸ್ಕ್ರೈಬರ್ ಹಾಕೊಂಡು. ಸೊ ಮುಲ್ಪರ್ದು ನೀವು ಫ್ಲೈಟ್ ಏತು ಬಿಟ್ಟು ಬಂದ ನೈಟ್ 11:20 ಫ್ಲೈಟ್ ಮುಲ್ಪರ್ದು ಫ್ಲೈಟ್ ಬ್ಯಾಂಕಾಕ್ ಹೋಗ್ಬೋದು. ಸೊ ಬ್ಯಾಂಕಾಕ್ ಇಡ್ಬೇಕು ಅಲ್ಪರ್ದು ಹಾಂಗ್ಕಾಂಗ್. ಸೊ ಎಲ್ಲದ ಟೈಮ್ ಅಲ್ತಾ 10 o'clock ರೀಚ್ ಆಗ್ಬೋದು. ಸೊ ಮತ್ತು ಚಾನಲ್ ಹೊಸದ ತೊಗೊಂಡಿಲ್ಲಾರೆ ಲೈಕ್ ಮಾಡ್ಕೊಂಡು ಲೈಕ್ ಮಾಡ್ಕೊಳ್ಳಿ, ಅಂಚನೆ ಸಬ್ಸ್ಕ್ರೈಬ್ ಆಗಿ ಸಬ್ಸ್ಕ್ರೈಬ್ಲ ಮಾಡ್ತಾರೆ, ಅಂಚನೆ ಹೆಚ್ಚಿನ ಇಷ್ಟ ಅಂಡ್ ಕಮೆಂಟ್ಲ ಮಾಡ್ತಾರೆ. ಸೊ ಏನು ಎಡ್ದೊಂಬ ನಿಕ್ಲಿಗೆ ಬ್ಯಾಂಗ್ಳೂರ್ ಏರ್ಪೋರ್ಟ್ ತೋರಿಸ್ಬಾರ್ದು ಹೆಂಚ ಉಂಡು ಬಂದು. ಸೊ ಬಿರೋಟ್ ಓಡಿ ಫುಲ್ ಮಾತಾಡ ದಹಿ ನೆಡ್ತಾರೆ ತೋರಿಸ್ಬಾವೆ. ಏನು ಆಲ್ರೆಡಿ ಮಸ್ತ್ ಬೇಗ ಆಯ್ತು, ಆಲ್ಮೋಸ್ಟ್ 7 o'clock ಅಂಡ್ ನನ್ನ 4 hours ವೆಯ್ಟ್ ಮಾಡ್ಬೋದು. ಬೆತ್ತೆ ಅದೆಲ್ಲ ಬರ್ರೆ ಒಳ್ಳೆಯದು. ಇಂಥ ವಿಡಿಯೋ ಸ್ಟಾರ್ಟ್ ಮಾಡ್ಕೊಂಡು ಸೊ ಏನು ಬಂದಿತ್ತು ಏರ್ಪೋರ್ಟ್ ತೋರಿಸ್ಬೋದು. ಏರ್ಪೋರ್ಟ್ ಅಂತ ಖಂಡಿತ ತೋರಿಸ್ಬೋದು. ಏನು ಆ್ಯಕ್ಚುಲಿ ಕುಟ್ಲಾರ್ದು ನೀವು ಕಾಂಡೆ ಬ್ಯಾಂಗ್ಳೂರ್ ಬೇಕಾದ್ರೆ ರೂಮ್ ಸ್ಟೇ ಆಗುತ್ತೆ. ಅದೇ ಪಂಡ ಫ್ಲೈಟ್ ಬೇಕೈತಿ. ಸೊ ಬ್ಯಾಂಗ್ಳೂರ್ ಬರ್ತದೆ ಮುಲ್ಪಡ್ದಿತ್ತೆ ಈವ್ನಿಂಗ್ ಚೆಕ್ಔಟ್ ರೂಮ್ ಸ್ಟೇ ಆಗುತ್ತೆ. ಅಲ್ಲಿ ಚೆಕ್ಔಟ್ ಆದ ಆ್ಯಕ್ಚುಲಿ ನನ್ನ ತೋಡು ಮಸ್ತ್ ಕೊಟ್ಟುಂಡು ವೆಯ್ಟ್ ಮಾಡ್ಕೊಂಡು ಅದಾದ ಬಕ್ಕೊಂಜಿದ ಪಂಡ ಫ್ಲೈಟ್ದಾಗಲ್ಲ ಇವನ್ ಎನ್ನ ಫ್ಯಾಮಿಲಿ ಇಲ್ಲ ಅವ್ರು 8 ಜನ ಫ್ಲೈಟ್ ಇಡ್ಬೋತಾರೆ ಗೊತ್ತಿಜ್ಜಿ. ಬಟ್ ಎನ್ನ ಇಲ್ಲ ಅಂತ ಎಲ್ಲ ಫ್ಲೈಟ್ ಇಡ್ಬೋದು. ಸೊ ಫ್ಲೈಟ್ದಲ್ಲ ಎಂಚ ಉಂಡು ಪಂಡ ನಾರ್ಮಲಿ ಬೇತೆಯಿಂದ ಚಾನಲ್ ಬರ್ಕೊಂಡು. ಬಟ್ ಅದು ಏನೇ ಒಂಜಿ ಎಂಚ ಉಂಡು ಫ್ಲೈಟ್ ಅದಕ್ಕೆಲ್ಲ ಫೆಸಿಲಿಟೀಸ್ ಮನಸ್ಸು ಅದು ಗೊತ್ತಬೇಕು ಎಂಚಿನ ಉಂಡು ಏನೇ ತೋರಿಸ್ಬೋದು. ಸೊ ಅಕ್ಲೆಗ್ಲ ಈವನ್ ನಿಕ್ಲೆಗ್ಲ ಅವು ಒಂಜಿ ಕನ್ವೆಂಟ್ ಅವು ಪಂಡ ನಿಕ್ಲೆಗೆ ಒಂಜಿ ಕೊಯ್ಲಾಗ ಅವು. ಸೊ ತೂಕ ದಾದ ಹಾಕೊಂಡು ಬಂದು ಎಲ್ಲ 4 ದಿನ ಉಂಟು. ನಾನು ಫಸ್ಟ್ ಉಲಾಯಿ ಬಂದಾಗ ಇಂತಿನ ಇನ್ನು ಮತ್ತು ಆರ್ಟಿಫಿಷಿಯಲ್ ದೈ ಅಂದರೆ ಬಟ್ ತಗೋಲಿ ಮತ್ತು ಲೈವ್ ಪ್ಲ್ಯಾಂಟ್ ಕಿಲೋಟ್ ತಗೋಲಿ ನಲ್ಲೊಂಜಿ ಮರ ಉಂಟು ಅದೇ ಅವು ಮಾತ ಲೈವ್ ಪ್ಲ್ಯಾಂಟ್ ಐಕ್ ಇವನ್ ನೀರ್ದ ವ್ಯವಸ್ಥೆ ಎಲ್ಲ ಮಿತ್ತರೆ ಮಲ್ತದೇರು ಇಂಚಿಡ್ದು ಅವು ಫುಲ್ ಪಿದ ಹಿಡ್ದು ಸ್ಟಾರ್ಟ್ ಉಂಟು. ಝೂಮ್ ಅಂತ ತೋಲೆ. ಸೊ ಅಲ್ಪಲ ತಗೋಲಿ ಮಾತ ದೈ ಲೈವ್ ಪ್ಲ್ಯಾಂಟ್ಸ್ ಇಡೀ ಫುಲ್ ಏರ್ಪೋರ್ಟ್ ಕವರ್ ಆಗ್ತದೆ. ಮತ್ತು ಒಂಜಿದಾದ ಪಂಡ ಇಂದುದಾದ ಪಂಡ ಎ ಸಿ ಹೆಂಗೆ ಗೊತ್ತಿರೋ ಪ್ರಕಾರ ಎ ಸಿ ಪಂಡ ಒಬ್ಬರಿಗೆ ಕೂಲಿಂಗ್ ಗಾಳಿ ಬರೋನುಂಡು. ಸೊ ಇನ್ನೆನ್ನ ಲಗೇಜ್ ಫ್ಲಿಪ್ಕಾರ್ಟ್ ಏಮ್ ಹಿಡ್ದಿದ್ದೀನಿ ಅಜ್ಜನ ಮೂಲೆ ಐತೆ ಎಕ್ಸ್ಪೆನ್ಸ್ ಬಂದ ಮಧ್ಯಾಹ್ನ ಹೊಟ್ಟೆಲ್ಡು ಒಂಜಿ ಬಾಟ್ಲ್ ನೀರು ತೊಗೊಂಡ್ರೆ 120 rupees 120 ರೂಪಾಯಿ ಒಂಜಿ ಬಾಟ್ಲ್ ನೀರಿಗೆ. ಸೊ ಇಲ್ಲಿತ್ತು ಆಲ್ರೆಡಿ ನೆತ್ತದಾದ ಪಂಡ ಇಂಟರ್ನ್ಯಾಷನಲ್ 20 kg ವೆಯ್ಟ್ ಪಾಡೋಲಿ. ಬಟ್ ರಿಟರ್ನ್ ಪೊನಗದಾದ ಪಂಡ ಜಾಸ್ತಿ ಪಾಡ್ರದ್ದೆ ಪಂಡ ಡೊಮೆಸ್ಟಿಕ್ ಆ್ಯಕ್ಚುಲಿ 15 kg ಮಾತ್ರ. ಅಂಚನ ಒಂಜಿ ಎಲ್ಲಿಯ ಬ್ಯಾಗ್ ಉಂಡು ನೆಟ್ಟು ಇಂಚಿನ ಮತ್ತು ಜಿಂಜದ ಉಪಯೋಗ ಗೊತ್ತುಜ್ಜಿ ಎಲ್ಲ ಪಂಡ ಅಂತಲ್ಲ ಇವನ್ ಕ್ಯಾಶ್ ದಿಯರೆ ಅವರು ಅಂಚನೆ ಡಾಲ್ ಟಿಕೆಟ್ಸ್ ಪಾಸ್ಪೋರ್ಟ್ ಮತ್ತು ದಿಯರೆ. ಪಾಸ್ಪೋರ್ಟ್ ಬಂದಾಗ ನೆನ್ಕೊಂಡು ಬೇಗ ಗೊತ್ತಿಸಿ ಎಡ್ಡೆ ವ್ಯವಸ್ಥೆ ಮಾಡ್ತಿದ್ದಾರೆ ಎಲ್ಲರೂ ಜಾಲ್ಡುಗುಲ್ಲ ಕಾಪುದು ಎಂಚ ಉಂಟು. ಸೊ ತೋಲಿ ಮುಳು
ಇಂಚನೆ ಕಟ್ಟ ಅಂತದಾರೆ ಅಲ್ಪ ಅಲ್ಪ ಮರದ ರೇಟು ಕುಲ್ಲರ ಇಂಚನೆ ಇವನ್ ಸೀಟ್ ಉಲ್ಪಲ ತೋಜಿ ಮತ್ತು ಇಂಚನೆ ಉಂಡು ನೆಕ್ಸ್ಟ್ ಪ್ರೊಸೆಸ್ ದಾದ ಉಂಡು ಇಮಿಗ್ರೇಷನ್ ಬೋರ್ಡು ಟಿಕೆಟ್ ಬೋರ್ಡಿಂಗ್ ಪಾಸ್ ತೆಪ್ಪೋಡು ಬತ್ತಿತ್ತ ಫ್ಲೈಟ್ ಇವನ್ ಒಂಜಿ 5 ವರ್ಷ ತುಂಬ ಬೈದಿನ ಈ ಸರ್ತಿ ಕನ್ಫ್ಯೂಷನ್ ಆಪುಂಡ ದಾದ ಇಂಚಿನ ಗೊತ್ತಿದ್ದಿ ಸೊ ವೆಯ್ಟ್ ಮಾಡ್ತೊಂದಿಲ್ಲ ಇವನ್ ಬೇಕಲ್ಲ ಬರೋದಿಲ್ಲ ಸೊ ಅದ್ರ ಒಟ್ಟಿಗೆ ಹೋಗಿದ್ದ ಜನ ಅಂಬರಪ್ಪ ಲಾಸ್ಟ್ ಟೈಮ್ ಫಸ್ಟ್ ಅದನ್ನು ಫ್ಲೈಟ್ ಎಕ್ಸ್ಪೀರಿಯನ್ಸ್ ಏನು ತಿನ್ಬಂಡ ಇವನ್ ಹಿಂಗೆ ಫಸ್ಟಿಗೆ ಅದು ತಿನ್ಬಂಡ ಸ್ಪೈಸ್ ಜೆಟ್ದ ಫ್ಲೈಟ್ ಇದ್ದೀನಿ ಬಟ್ ಯಾಂದಾದ ಮಲ್ತೆ ಬಂಡ ಈ ಬ್ಯಾಗೇಜ್ ಬಿಡ್ನಾಗ ಮಲ್ಲ ಟ್ರೋಲಿಂಗ್ ಬ್ಯಾಗ್ ಬಿಡ್ನಾಗ ಬೇತೆ ವೈಟ ಬಿಟ್ಟೆ ಅಲ್ಪ ಟ್ಯಾಗ್ ಮಾಡ್ತದೆ ಬೊಕ್ಕ ಗೊತ್ತೇನೆ ಏನ ಫ್ಲೈಟ್ ಹತ್ತತ್ತ ಬೊಕ್ಕ ಪೋದು ತಿರಕಂತದ್ದು ಎತ್ತದು ಅಂಚಾರೆ ಈ ಸರ್ತಿ ನನ್ನ ಅವಸರ ಮಲ್ತಜಿ ಅಂಚನೆ ಪಾಡು ಬತ್ತೆ ಸೊ ನನ್ನ ತೂಕ ಪಡ್ಡು 7 ಗಂಟೆ ಏನು ಹತ್ರ 4 ಗಂಟೆ ಟೈಮ್ ಉಂಟು ಏರಾಂಡಲ್ಲ ಬರ್ಪೇರ ಒರಿಯಲ್ಲ ಗುರ್ತಾ ಇಜ್ಜಿ ಬೆದಗ್ಲನ ಸೊ ಚಲ್ ಪೊಯ್ ಸೊ ಇತ್ತ ನನ್ನ ಫ್ಲೈಟಿಗೆ ಚೆಕ್ ಇನ್ ಪೋಡು ಲಗೇಜ್ ಪಾಡ್ರೆ ಸೊ ಪಿರೋಡ್ ಒಂಜಿ ಬೋರ್ಡ್ ಈ ಬೋರ್ಡ್ ಫ್ಲೈಟ್ ಇದು ಪಂಡ ಲಗೇಜ್ ಪಾಡ್ನ ಡಿಪಾರ್ಚರ್ ಟೈಮಿಂಗ್ ಓ ಕೌಂಟರ್ ಒಂದು ಉಂಡು ಸೊ ಪೊಯ್ ಎನ್ನ ಕೌಂಟರ್ D27 to 30 ಉಂಡು ಪೊಯ್ ಏನು ಅಲ್ಪನಲ್ಲೇ ಡಿ ಕೌಂಟರ್ಡ್ ನನ್ನ ದುಂಬು ಬೈ ನನ್ನ ಚೆಕ್ ಇನ್ ಟೈಮ್ ಉಂಡು ಚೆಕ್ ಇನ್ ಕೌಂಟರ್ ಬರಲಿಲ್ಲ ಅದಕ್ಕೆ ವೆಯ್ಟ್ ಮಾಡ್ತೊಂದಿಲ್ಲ ನನ್ನ ಒಂಚೂರು ಡಿಲೇ ಅರೆಗ್ಲ ಗೊತ್ತು ಜಾರ್ಲ ಫಸ್ಟ್ ಟೈಮ್ ಹೋಗ್ತೀನಿ ಎಲ್ಲ ಫಸ್ಟ್ ಟೈಮ್ ಹೋಗ್ತೀನಿ ಮತ್ತೇನಲ್ಲ ಬಟ್ ಏನಾದ್ರು ಕಾಂಟ್ಯಾಕ್ಟ್ ಇಜ್ಜಿ ಓಲೋಲೇ ಗೊತ್ತಿಜ್ಜಿ ಸೊ ಅದಕ್ಕೆ ಮತ್ತು ಫ್ಲೈಟ್ ಇರೋದು ಒಟ್ಟಿಗೆ ದಿಕ್ಬೇರಿ ಜನ ಎಲ್ಲ ಕಾಂಡೆ ಅಂತೆಲ್ಲ ಒಟ್ಟಿಗೆ ದಿಕ್ಬೇರಿ ಸೊ ಇಂದು ದನಪಂಡ ಏರ್ಪೋರ್ಟ್ ಸೇಲಿಂಗ್ ತೂನಾಗ ಬೆದರಡು ಮುಂತೆಲ್ಲಕ ತೋಜುಡು ಮಾತ ಬಿರೋಡ್ ತೋಲಿ ಬೆದರ ಸ್ಟೀಲ ಮರನ ದಾದನ ಗೊತ್ತಾಣಂಜಿ ಕಮೆಂಟ್ ಮಾಡಲೆ ತುಲೆ ಬೆದರ್ದಲಕ್ಕ ತೋಜುನು ಬಟ್ ವುಡ್ಡ ಸ್ಟೀಲ ದಲ ಇಡಿಜ್ಜಿ ಫುಲ್ ಅಡುಬಿಟ್ಟು ಉಂಡು ಮಾತ ಕೊಡಿಟ್ಲ ದೈ ಕಲ್ಪನೆ ಪೈಪ್ಲೈನ್ದ ವ್ಯವಸ್ಥೆ ಎಲ್ಲ ಉಂಡು ಮುಲ್ತು ಅಲ್ಲಿ ಕ್ಲಿಯರ್ಲಿ ಗೊತ್ತಾಪುಂಡು ಬಿತ್ತದ ನೀರದ ವ್ಯವಸ್ಥೆ ಜನ ಏತು ನೀಟಾದ ಮಲ್ತದ ಇರ್ತದೆ ಸೊ ಇದು ಬೋರ್ಡಿಂಗ್ ಪಾಸ್ ದೇತೊಂದು ಉಲಾಯಿ ಪೋಂದಿಲ್ಲ ಹೆಂಚ ಉಂಡು ಎಂಟ್ರೆನ್ಸ್ ಪೋಯಿ ನನ್ನಲ್ಲ ಮಸ್ತ್ ಕಾರ್ಬಾರ್ ಉಂಡು ಮಲ್ತಾರೆ ಉಲಾಯಿ ಪೋದು ಇಮಿಗ್ರೇಷನ್ ಆಯರುಂಡು ಬೊಕ್ಕದ ಉಷ್ಪದ ಸೊ ಇಮಿಗ್ರೇಷನ್ ಆಂಡ್ ಸೆಕ್ಯೂರಿಟಿ ಚೆಕಿಂಗ್ ಆಂಡ್ ಇತ್ತೆ ಮುಲ್ಪದು ಓಲಿ ಫುಲ್ ಫಾರೆಸ್ಟ್ ಲೆಕ್ಕ ಫುಲ್ ಅದ ಪಂಡ ಮಾತ ಲೈವ್ ಪ್ಲ್ಯಾಂಟ್ಸ್ ಉಂಡು ಇಲ್ಲ ಅದೆಲ್ಲ ಆರ್ಟಿಫಿಷಿಯಲ್ ಹತ್ತೆ ಮಲ್ತದೇರು ಮಾತ್ರ ಮೇಟೊಂಜಿ ವಾಟರ್ ಫಾಲ್ ಮಲ್ತದೇರು ವಾಟರ್ ಫಾಲ್ ಅದೆಲ್ಲ ಮಲ್ತದೇರು ಓಡಿ ಸೊ ತೂಕ ನನ್ನ ಎದುರು ಬೈ ಸೊ ಮೂಳು ತೂವಲ್ಲಿ ಫುಲ್ ಫಾರೆಸ್ಟ್ ಉಲಾಯಿ ಬತ್ತಿಲಕ ಉಂಡು ಮೂಲ ತೂವಲ್ಲಿ ಫುಲ್ ಕ್ಯಾಕ್ಟಸ್ ಅದಕ್ಕೆ ಅದೊಂದು ಪೇರು ಕಳ್ಳಿ ಗಿಡ ತೂವಲ್ಲಿ ಇನ್ನೊಂದು ಮದ್ದು ಹೆಂಗಿದೆ ನಾನು ಫುಲ್ ಎಡ್ಡೆ ಮಲ್ತದೇರ ಮಾತ್ರ ಒಂದು ಎಲ್ಲ ಇತ್ತು ನಿಲ್ಲಾಡು ಐತೆ ಅಂಚಿನ ಮಸ್ತ್ ಉಂಡು ಈಗ ಪಾರ್ಕ್ ಬರ್ತಿಲ್ಲಕ ಒಂದು ಏರ್ಪೋರ್ಟ್ದಲ್ಲ ಸೊ ಇವನ್ನ ಇದು ನೀರು ಅಕ್ಕ ಕೊಲಿ ಇರ್ತೇನ ಸೊ ಅರ್ಲ ಟ್ರಾವೆಲ್ ಮಾಡ್ತೊಂದುಲ್ಲೇರು ಅದಕ್ಕೆ ತುಳು ಬರ್ಪುಜಿ ಆತೆ ಸೊ ಮುಂದೆ ಒಲಿ ವ್ಯೂಸ್ ಮಾತ್ರ ಸಖತ್ತುಂಡು ಸೊ ಇಂದು ಮಾತ ಕ್ಯಾಕ್ಟಸ್ ಅಂಚನೆಂದು ಮೇ ಬಿ ಬೋನ್ಸಾಯಿ ಭಾರಿ ಗ್ರ್ಯಾಂಡ್ ಉಂಡು ಇಂಥ ಮತ್ತು ಪುದರ್ ಗೊತ್ತಿಜ್ಜಿ ಆಂಡ ಮತ್ತು ಭಾರಿ ಲಾಯ್ಕ್ ಆಗ್ತದೆ ನಾನು ಬರ್ತೀನಿ ಮಸ್ತ್ ಟೈಮ್ ಉಂಟು ಬೊಕ್ಕ ಅಪ್ಪಗೆ ಇಂಚೆ ಇತ್ತು ಜಿತ್ತ ಫುಲ್ ಚೇಂಜ್ ಮಾಡ್ತಿದ್ದಾರೆ ಕ್ಯಾಕ್ಟಸ್ ಮುಂದೆ ಹೋಲಿ ಆಮೇಲೆ ಫುಲ್ ಫಾರೆಸ್ಟೇ ಭಾರಿ ಲಾಯ್ಕ್ ಆಗ್ತದೆ ಸೊ ನನ್ನ ಫ್ಲೈಟಿಗೆ ಟೈಮ್ ಉಂಡು 2 ಗಂಟೆ ಉಂಡು ಪರ್ವೋಲಿ ಕಾರ್ಬನ್ ಹಾಕೊಂಡು ಸೊ ಡ್ಯೂಟಿ ಫ್ರೀ ಹೇಳ್ತೀರಾ ಡ್ಯೂಟಿ ಫ್ರೀ ಇದಲ್ಲ ಎಂಟ್ರ್ ಒಂದಲ್ಲ ಒಳ್ಳೆ ಬೆತ್ತರ್ ಎಕ್ಸಿ ಸೊ ತಪ್ಪಿ ಸೊ ಒಳ್ಳೆ ಹೋಗೋದಿಲ್ಲ ಫ್ಲೈಟಿಗೆ ಟೈಮ್ ಉಂಡು ಚೆನ್ನಾಗಿ ಬಿಡೋಡು ಹೋಲಿ ಮಾಲ್ತೇರ ಪಂಡ ಸ್ವಲ್ಪ ನಂಚನ ಇಮೇಟ್ ಹೋಲಿ ಮಿತ್ತು
ಥರ್ಡ್ LED ಸ್ಕ್ರೀನ್ ಉಂಡು ಡಿಸೈನ್ ಬರೋದು ಚೆನ್ನಾಗಿ ಇನ್ನು ಪ್ರಾಯದಾಗಲಿಲ್ಲ ತೊಂಬರ್ರ ಪೋಯರ ರಿಕ್ಷಾ ಬೇಕಾದ್ರೆ ಒಂದು ಸೀಲಿಂಗ್ ಸೂಪರ್ ಉಂಟು ತಿರ್ಗಾದನ LED ಜೆಲ್ಲಿ ಫಿಶ್ టీవీ చూడలేక మంచిగా ఉండు ఫుల్ మాతలు ಮಾತ ಕೊಡಿಟ್ಲ ಮರನೇ ಇಂದು ಒಂಚಿ ಸೂಪರ್ ಉಂಡು ಮಾತ್ರ ಮರ ಸಿಮೆಂಟೆಡ್ ಮಲ್ತಲಕ ಆಗ್ತದೆ ನಟ್ ಓಕೆ ಗ್ರೇಟ್ ತೋಲಿ ಮಾತ ಮರನೇ ಮರ ಉಂಡು ಎಂದೇನು ಒಲ್ಪಡ್ದು ಮಾತ್ರ ಕೊತ್ತಂಬ ಇದೇನು ಗೊತ್ತಿಜ್ಜಿ ಮಾತ್ರ ನಿಜ ಮರನೇ ಮಾತ್ರ ಸೊ ಮುಲ್ಪದ ಬೆದ್ರಡು ಮಲ್ತಿನ ಎಂಚ ಉಂಡು ತೋರಿಸ್ತವೆ ಮತ್ತು ಹಟ್ಲಕ ಮಲ್ತದೆ ಮತ್ತು ಶಾಪ್ಸ್ ಮಾತ್ರ ಅಲ್ಲಿ ಮತ್ತು ಬೆದ್ರಡು ಮಲ್ತಿನ ಓಪನ್ ಉಂಡು ಮತ್ತು ಬೆದರ್ದ ಇವನ್ ಮಿತ್ತದು ಓಲಿ ನಾನು ಫಸ್ಟ್ಗಾಗಂತೂ ನಾನು ಕಡಲೆ ಬೆರ್ತಿದ್ದೆ ನಿಂತೀನಿ ಗೊಬ್ಬರ ನಾನು ಕ್ಲೀನ್ ಮಲ್ತದೆ ಇದು ಹಟ್ ಮಾತ್ರ ಸೂಪರ್ ಉಂಟು ಮಲ್ತದೆ ಇದು ಮತ್ತು ಇದು ಬೆದರೆ ಫುಲ್ ತೋಲೆ ಸೂಪರ್ ಮಲ್ತದೆ ಓಲ್ ತೊಗೊಂಡಲ್ಲ ಓಲ್ ತಿರ್ಗಣಲ್ಲ ಇಂದ್ರದ ವಜನ್ ತಲೆ ಮರ ದೈ ಮಾತ ನಾನು ಎಕ್ಕಡದಿಂಚಿ ತೋಚ್ಪೋನಿತ್ತ ನೆಟ್ ಪಂಡ ಬೆದರ್ದ ನೆಟ್ ಮಲ್ತದಿನ ಸೊ ಆಯ್ತಾ ಉಲೇ ಪೋ ತೋಚ್ಪವೆ ತೂಕ ಎಂಚ ಉಂಡೊಂದು ತುಲೆ ಆಯ್ತಾ ಉಲೇ ಬತ್ತೆ ಫುಲ್ ವ್ಯೂ ಇವನ್ ಸೈಡ್ಲ ಫುಲ್ ತಗೊಂಡು ಬೆದರ್ಡ್ ಮಲ್ತಿದ್ದೀನಿ ಈಗ ಇವನ್ ಫ್ರೇಮ್ ಮತ್ತು ಸ್ಟೀಲ್ಡ್ ಮಲ್ತದೆ ಬಟ್ ಅವು ಗೊತ್ತಾಗ್ತದೆ ಒಟ್ಟಿಗೆ ಕವರ್ ಆದ ಹೋಗ್ತದೆ ಎಂಚ ಫುಲ್ ಮಾತಾ ವಾಲ್ ತೊಗೊಂಡಲ್ಲ ಅವೇ ಉಂಡು ನಾನು ತೂಕ ಫ್ಲೈಟ್ ನಡೆ ಪೊಯ್ ಗೇಟ್ತಾರೆ ಗೇಟ್ ಎಂಟ್ರಿ ಅವನಲ್ಲ ಬಟ್ ಓಲ್ ತೊಗೊಂಡಲ್ಲ ಹೆಂಗೆ ಬೆದರ್ದಾನೆ ಡಿಸೈನ್ ತೋಜು ಮುಲ್ತು ಓಲಿ ಎಂಚ ಉಂಡು ಇತ್ತ ನೈಟ್ ತೋಜು ನೈಜ ಗೊತ್ತಜಿ ಬಟ್ ಆಸಮ್ ಉಂಡು ಮಾತ್ರ ಆಮೇಲೆ ಇಟ್ಲ ಉಂಡು ಇಮೆಟ್ ಮಾತಾಡಿ ಇಟ್ಲ ತೂಕ ಇಟ್ಲ ಗೇಟ್ ದಂಡೆ ಪೋಯಿ C3 ಆಯ್ತು C2 ಪೋಯಿ ಅಮೌಂಟ್ ತೋರಿಸ್ತಾ ಕ್ಲಾರಿಟಿ ತೋಜಿ ಇತ್ತು ತೋರಿಸ್ಬೋದು ತೋಲೆ ಎಂಚ ಉಂಡು ಪಂಡ ಎಂಚ ಮಲ್ತದೆ ಪಂಡ ಟವರ್ ಸೂಪರ್ ಮಲ್ತದೆ ಮಾತನ ಗೇಟ್ಸ್ ಪೊಯ್ ಪೊಯ್ ದುಂಪೈ ಲೈಟ್ ಒಂದುಲ್ಲೆ ಎಂದು ಒಂಜೊಂಜಿ ಗೇಟ್ಸ್ ಆಮೇಲೆ ಫ್ಲೈಟ್ ತೋಜುಂಡು ಒಂದು ದಿನ ಬಟ್ ಇತ್ತೆ ತೋಜಂದು ಅನ್ ಬೊಕ್ಕ ತೋಚ್ಪವೆ ಸೊ ಗೇಟ್ 1 2 3 ಅಂಚ ಉಂಡು C1 ನೆಕ್ಲಿಗೆ C2 ಟು ಪೋಯಾರೆ ಸೊ ಆಯ್ತು ಹೆಂಚ ಉಂಡುದಿಲ್ಲ ಫ್ಲೈಟ್ ತೋಚ್ಪೇರೆ ಆತಿಜಿ ಮೆಟ್ ತೋಚ್ಪಂದಿಲ್ಲ ತುಲೆ ಸೊ ಮೆಟ್ ತೋಜೊಂದು ಫ್ಲೈಟ್ ಮತ್ತು ಲೈನ್ ಉಂಟು ಪ್ಲೇನ್ಸ್ ನನ್ನ ಹೊರಡು ನನ್ನ ಒಂಜರ ಗಂಟೆ ಉಂಡು ದೂರ ಅಲ್ಪ ಅಲ್ಪ ಉಂಟು ಕೊಂಚ ಆ್ಯನ್ಮಲು ಅಬ್ಸರ್ವ್ ಮಾಡ್ತೀನಿ ದಾದ ಬಂಡ ಇಡೀ ಏರ್ಪೋರ್ಟು ಮ್ಯಾಕ್ಸಿಮಮ್ ಬೆದರುಂಡು ಅವು ಎಂಕಲ ಫಸ್ಟ್ ಡೌಟ್ ಅವು ಬೆದರು ಅತ್ತ ಅಂದ ಎತ್ತೆ ಎಕ್ಲಕ್ಕೆ ದೇಪಣ್ಣ ಮಿತ್ತೆ ಲೈಟ್ ತೋಚ್ಬೇಕು ಲೈಟ್ ಎಂಚ ಉಂಡು ಇವನ ಲೈಟ್ ಇಡ್ಲದು ಹೋಲಿ ಅವು ಬೆದರದ್ದು ಮಲ್ತದಿನ ಎಂಗ್ಲಾಪಂತ ತುಂಬ ಇನ್ನು ಮಲ್ತೊಂದಿರ್ತಾರೆ ಇವನ್ ಫುಲ್ ಬೆದರದ ಫ್ಲೈಟ್ ಬರ್ತದೆ ಬೋರ್ಡಿಂಗ್ ಒಂದಿಲ್ಲ ಫ್ಲೈಟ್ ಫ್ಲೈಟ್ ಅರ್ಜೆಂಟ್ ಮತ್ತು ಒಂದು ಗೇಟ್ ಬಿತ್ತೀನಿ ಲೇಟ್ ಪೋಯಿ ಫ್ಲೈಟ್ ಪೌಂಡ್ ಉಂಟು ಅಂಚೆಡು ಟೈಲ್ ಮಾತ್ರ ತೋಚಂಡು ಬೈ ಬೈ
ಎರಡು ಬ್ಯಾಗು ಕೊಟ್ಬಿಡಿ. ಇನ್ನೊಂದು ಬ್ಯಾಗ್ ಇದು ನಂದು ಇದು ನಂದು ಅವತ್ತು ಕೆಳಗಡೆ ಅಲ್ಲಿ ಎತ್ಕೊಂತಾರೆ. ಇದರಲ್ಲಿ ಮಾರ್ಕ್ ಇಟ್ಬಿಟ್ಟವ್ರೆ ಎಲ್ಲಿ ಕೊಡ್ತಾರೆ. ಗೊತ್ತಿಲ್ಲ. ಡ್ರೋನ್ 3 ಯಾಕೆ ഫ്ലൈറ്റ് ടിക്കറ്റ് ഓടിങ്ങാണ്ട് കൊണ്ട് into the buckle and tighten the belt by pulling on the buckle strap. วิธีการกดเข็มขัดให้ยกหัวด้านบนขึ้นและแยกปลายทั้งสองด้าน ಸೊ ಬ್ಯಾಂಕಾಕ್ ರೀಚ್ ಆತ ಮಲ್ಪಡದ ಪಂಡ ಮಲ್ಪ ಸೆಕ್ಯೂರಿಟಿ ಚೆಕ್ ಮತ್ತು ಮಸ್ತ್ ಡಿಲೇ ಆಂಡು ಸೊ ಇತ್ತೆ ಅರ್ಜೆಂಟ್ ಹೋಗೋದಿಲ್ಲ 10 ಮಿನಿಟ್ಸ್ ಉಂಟು ಫ್ಲೈಟಿಗೆ ಸೊ ಬಕ್ಕದಿಕ್ವೆ ತೆಂಗಿ ಬಂತು ಫ್ಲೈಟ್ ತುಂಬ फाइनली हांगकांग रीच आया टाइम मुल्ता 9 o'clock SQ
ಎಸ್ಕಲೇಟರ್ ತಗೋಲಿ ಇವತ್ತು ಹೈಟ್ ఉంది ಸೊ ಏರ್ಪೋರ್ಟ್ ಇಮಿಗ್ರೇಷನ್ ಮತ್ತು ಆ್ಯಂಡ್ ಆಯ್ತು ಬ್ಯಾಗೇಜ್ ತೆಗೆದುಕೊಂಡ್ರೆ ಹೋಗೋದಿಲ್ಲ ಬ್ಯಾಗೇಜ್ ಹಾಂ ಎಲ್ಲಿ ಅಲ್ಲ ನಿಮ್ಮ ದೊಡ್ಡ ಬ್ಯಾಗ್ ನಂದಲ್ಲಿ ಇತ್ತು ಪರವಾಗಿಲ್ಲ ಇನ್ನೊಂದು ರೌಂಡ್ ಬರುತ್ತಲ್ಲ ತೊಂದರೆ ಇಲ್ಲ ನನ್ನ ಲಗೇಜ್ ಹಂಚೆ പോകുന്നുണ്ട് ಆಮೇಲೆ ಕ್ಯಾಚ್ ಮಾಡ್ಬೇಕ ಪೈ ತೂಲಿ ನೀರ್ದಲ್ಲಿ ಹಾಕೊಂಡು ಮತ್ತು ನೀರು ಹಾಕ್ತಾರೆ Right? Is it your first time to come to Hong Kong? Yes. Yeah, I hope you can have a good trip in this city. But now, you are going to have a lunch in our local restaurant that's located in Kowloon Peninsula. The name of the restaurant is Indian Club. Okay? Okay. Yeah. After the lunch, then you are going to Hong Kong Island. That is the second largest island in this city. Because tonight you are going to stay in Macau. Macau is another city, okay? Yeah. From here to Macau is about 1 hour for the ferry ride. You are going to catch the ferry departing at 2 o'clock. Okay. So, wow, really, you are in a hurry. But most of all of you are youngsters, right? So, please, okay, have the quick movement. So, later, when you are dropped off in the Indian Club, okay, go to the toilet first and then have your lunch. Maybe about 30 minutes you need to finish your lunch, and then we need to catch the same bus going to the Macau ferry terminal, okay? Because you need to go through the immigration once again. The Macau tour guide would put you at the ferry terminal there, and then guide you around or drop you off at the hotel first. Macau is a good city. Tomorrow afternoon, you will come back to this city once again, okay? I and my colleagues Stephen and James will meet you at the same ferry terminal in the central, and then we'll guide you to. It's located in the Lamcock Island of this city, but today it's reclaimed land over the seawater. In Hong Kong, when the British people occupied this city, there are 200 islands were reclaimed. Okay, because Hong Kong is a very small city only, with about 1,100 square kilometers only, but the population size is about 7.5 million people. Now we are going from Lantau Island, right here is Lantau Island. We're going to the Kowloon Peninsula, the city center. People also Chinese. In Hong Kong, more than 90% of the people are Chinese. Macau also the same. The people in Hong Kong, most of us speak in Cantonese, and also some will speak in Mandarin. For the British people or the Europeans or the other Asian people, maybe they speak in their language or English. Okay. If you go to Macau, some people are Portuguese. You know, it was a Portuguese colony before. Okay. But also many speak in Mandarin or English. For the currency, only dollars, okay? In Hong Kong, we use Hong Kong dollars. In Macau, they use in Macau dollars. But if you have the Hong Kong dollars, okay, no problem. If you use 100 here, it's the same rate in Macau, okay? 100 to buy something, also use the same Hong Kong dollars. Okay, no problem. Please do not convert
Yes. ये तो मैंने हाँ हाँ इनको तो मैंने बता दिया ये रश कर लेंगे फिर सभी पहुँचेगा మంచి కంపెనీ అన్న నుంచి డిఫరెంట్ हाँ नहीं वो भी बात है क्या बोल रहा है It's the famous Chima Bridge. You see, over there, the Newton Bridge. Okay. They are the other outlying islands. Wait, Stephen， 而家咧，我哋先至過緊青馬大橋。我好相信我係坐唔到你嘅中國巴士。你睇下點樣講？我呢部車有29+1，我呢部車係29+1。你問一問啦，你同阿 Q 講啊，邊可能咧？而家先至過緊青馬大橋。你వచ్చేస్తులే ఇచ్చేవద్దు唔係啊，係冇可能嘅。你而家係啦，你總之而家先至過緊బాగా青馬大橋。పాత్ర లాంగ్వేజ్ ఉంది గుర్తించి ఇంక తర్వాత 12:3係啦，你2點鐘啊，你食得你最快都12:9到印度會啦，係咪先？你冇可能嘅，冇可。你唔係你打咗去船公司嗰度問下先啦，你問定先。唔係你攞。好，OK，唔該先。得，我盡量得。పైప్ బెండ్ మళ్ళీ పాడదే కదా Hello. ಈ ಬ್ರಿಡ್ಜ್ದು ನಂಗೆ ಫೈನಲ್ ಡೆಸ್ಟಿನೇಷನ್ ಮೂವಿದ ನೆನಪಾಗೋದು That's here Chima Bridge. That is Tintao Bridge. ಬ್ರಿಡ್ಜ್ ಲೈಟ್ ಹೋದಲ್ಲ Okay. Anybody need money exchange? Dollar, Hong Kong dollars, money exchange. At the same time. किसी को Any? Yes or no? हांगकांग डॉलर चाहिए या मकाओ डॉलर चाहिए Island. That is the Hong Kong Island. Tomorrow, you are going to have the city tour there. This afternoon, you are going to take the ferry departing at the Central. Also, the seawater, that's the Victoria Harbour. The most important. Excuse me, ma'am. Hello. yes There is no place in Hong Kong where I can peacefully smoke one cigarette. मकाओ आप आपके रूम्स में लॉबीज में रेस्टोरेंट्स के अंदर नहीं स्मोक कर सकते You cannot smoke inside the rooms, in the lobby, in the restaurants. You cannot smoke. Outside, there are designated places. Across the roads, okay? Watch the traffic only because many high-speed buses or cars are coming, okay? We will need to cross the zebra crossing and then to the evening club. And then remember, you're going to have a buffet. So, hurry up for no Macau trip. and the restaurant keep all these bags Yeah, just carry your valuables only, okay? Yes, big suitcases, no need, yeah. Right here, that is Kowloon Peninsula. 3 sides surrounded by the sea water, Kowloon. Behind Kowloon Peninsula, that's the new territories. Behind the new territories, that's the mainland China, Shenzhen City. The first special economic zone in the mainland China since the year 1979. Hong Kong is a city comprised of Hong Kong Island, Kowloon Peninsula, the new territories, and the other outlying islands, including Lantau Island. Yes. Say in the club. Yeah. 3 buses. The tour members are going to have the same food in the same restaurant. In the places that is the famous Bangkok BC Point in Chinese. Have you heard about the famous local market? బిల్డింగ్స్ తోలి ఎంజాయ్
ടെസ്ല. It won't be long. I will reach the Indian Club very soon. So just remember, when you are dropped off, పోలింటే ట్రాఫిక్ అయితేనే ఫస్ట్ మనసుకు ఉందిಲ್ಲ. Please make an announcement. Announcement करो कि जितना रेट हो गया है, please come outside.喂，Stephen，కార్ తోలి 而家係左緊，未到印度會啊，未到上快啫但係我覺得係好噴水去కారుడు హైయెస్ట్ కూడా టెస్లా ఉండు. టెస్లా హైయెస్ట్ ఉండు. Okay, that's the Temple Street night market here. Temple Street. ಅದಾನೆ ತಗ ನನ್ನ ಬೈಯಾಗ ತಿರುಗಿ ರಂಡತ್ತ. Okay, get ready. We need to be dropped off.